ಕುಳಿತು ಲಕೊಂತು ಪೂರ ಕೂತಿರೈತೆ ಪೂರ ವಿಡಿಯೋ ಮಲ್ದಿಜಿ ಮೇನ್ చేసి 5 ವರ್ಷ నుంచి ಪ್ಲಾನ್ ಪಾಡು 5 ವರ್ಷದ నుంచి ಅಂಕಲ್ಲ ಎನ್ನೊಂದಿತ್ತ ಬರುಡು ಒಂದು ಅಂಡ ಅವಳ ಖಾಲಿ ಚಪ್ಪಲ್ ಕಾಡ್ರಿ ಫೈನಲ್ ಎಂಕುಲಿ ತಡೆ ಪೋಡು ಅವು ದೇಶನಿ ಸಮುಂಡು तू लाइट फास्ट मलपता पूरा मल तापुजी ताकनंदे आणि सुरवातीची 5 दिन यायची बघ ఇక్కడ ఫైనలీ రెడీ అయ్యా అంటే తన్ ఏల్ కాలాన్ని కాండే సో టెంపుల్ టాట లాంగ్ జర్నీ పోలేదు సో పోనగటి ఇక్కడ సరే मग राणी बेगाला करे ग हा अंचित सो गाइस फाइनली रेडिया इथे मामन पिक ಮಾಡ್ಕೊಂಡು ಪಕ್ಕ ಸೀದಾ ಹೋಗ್ತೀವಿ ಎಲ್ಪ ಕಿಲೋಮೀಟರಾ ಸೊ ಫೈನಲಿ ಎಂಕುಲು ಬತ್ತ ದೂರ ಒಯ್ದಿಂದ ಫೈನಲಿ ಎಂಕುಲು ಕಾರಂಜೇಶ್ವರ ಟೆಂಪಲ್ಗೆ ಬತ್ತ ಎಷ್ಟು ಸ್ಟೆಪ್ ಮುಂದೆ ಗೊತ್ತಿತ್ತು ಸ್ಟೆಪ್ ಕೂಡ ನಿಂತ್ಕೋರು ಅದು ಸ್ವಲ್ಪ ಅವಳ ಖಾಲಿ ಚಪ್ಪಲ್ ಕಾಡ್ರಿ ముందు గడగల్ల పోపినంద ಅಲ್ಕೆ ಏನೇನು ನೋಡು ನಾನು ಚೂರು ತಿರ್ತಿರು ಕೊರಪೇರಿಗೆ ಕೈಲ್ ಮಾತ ಬಿತ್ತುಕೊಂಡ್ರೆ ಸಾಮಾನ್ ಪುರ ದೇವಸ್ಥಾನದ ಪತಂ ಪೋಡು ఉంటూ పో అదొకటి పిల్ల బంగోండి తిరుత్తు బర్ర సులవా ಓನಾಗ ನಮ್ಮ ಬಲ ಕೋಡೆ ಮುಗಂಡು ಪಾಡಿ ಕೂತ ಗೊತ್ತಾಗ್ತು ನಿಂಗಲ್ಲಿ ಫೈನಲ್ ಎಂಕುಲಿ ತಡೆ ಪೋಡು ಬರೀ
ಲಾವಣ್ಯ ನ್ಯ ಅದಕ್ಕೇನು ಲಾಸ್ಟ್ ಈ ಸೈಡ್ ಹೋಗಿ ಹಬ್ಬ ಅಮ್ಮ ಕಂಡಾಗ ಎತ್ತಕ್ಕಿದೆ ఇంట్లో చెప్పాలి ఇంట్లో మంచి బన్నీ ఇంచే బన్నీ నూరు తూయే ಅಲ್ಲ ಮಂಗೆ ಬರ್ತೀನಿ ಮಂಗೆ ಅಲ್ಲ ಗೈಸ್ ಎಂಕುಲು ಫೈನಲಿ ಇದೇಗೆ ಬತ್ತ ನಿಜವಾದ ಉಲಾಯ್ತು ಪೂರ ವೀಡಿಯೋಸ್ ಮಲ್ಪರೆ ಜೈಕ್ ಪಿರ ಸೈಡ್ದ ವೀಡಿಯೋ ಮಲ್ಪನು ಒಂದು ವೇ ಲಾಸ್ಟ್ ಎಂಕುಲು ಒಂದು ಐನೂದು ಆಜಿನೂದು ಸ್ಟೆಪ್ ನಿಂತಿರೋದು ಫೈನಲಿ ಬತ್ತ ಎಂಕುಲು ಸೊ ಅಂಚಿಪೊಂಡ ಟೆಂಪಲ್ ಉಂಟು ಅಲ್ಪ ಪೂರ ವೀಡಿಯೋಸ್ ಮಲ್ಪರೆ ಇಚ್ಚಿ ಕಾರಿಂಜೇಶ್ವರ ಈಶ್ವರ ಟೆಂಪಲ್ ಮಂಗನಗಲ ಮಸ್ತ್ ಕಾಟ ಮೂರು ಮಂಗನಗಲ ಮಸ್ತ್ ಕಾಟ ನಮ್ಮ ಎದುರು ತಿಂಡ್ರಂಡ ವಾಯ್ಸ್ ಕೊರೋಡ ಲಕ್ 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 ತೇಜಸ್ ಇಲ್ಲಿ ಕೂಡ ಅಂಚ ಅಂಚ ಇಂಚ ಅದು ಪುಂಜಿ ಇಲ್ಲ ಅಂಚಿದಲ್ಲ ಮೊಬೈಲ್ ವೈಪುಡೆ ಇತ್ತೆಂಗಲ್ಲ ಹಿಂಗತ್ತೆ ಏತು ಬತ್ತ ಆತ ಏತು ಇರ್ತು ಪೋಡಿತ್ತೆ ಇಂಕುಲು ನೀನು ಉಗ್ಗೆಲ್ಲ ಇನ್ನ ಗುಂಡಿನೊಂದು ಆತನು ಉಗ್ಗೆಲ್ಲ ದಾದ ಅಭಿಷೇಕ ಹಾಂ ಒಂದು ಗುಂಡಿನ ನಾನಿನ ಲಾಗಿದಿಲ್ಲ ಪಡಿಲ್ಲ ಆಕಾಶ ಉಂಟಲ್ಲ ಆತೆ ಗುಂಡಿ
ತೋಜುನಪ್ಪ ಆತೆ ಕರೆಕ್ಟ್ ಕರೆಕ್ಟ್ ఇప్పుడు యానే ಬುರ್ಜಿ ಆಗಲಿ ನಾಡಲ್ಲ ಅದು ಒಡೆ ಸುತ್ತು ಬರ್ತೀನಿ ಆಗಲಿ ಸರ್ತ ಬೋರೆ ಈ ಇಂಚು ಬಲ್ಲ ಅದು ಇಂಚು ಬಲ್ಲ ನಿಂದದು ಆಗಲಿ ಸಾಧನ ಮಲ್ತೇರ ಆಗೊಂಡು ತೂಪಿಂಚುಲ್ಲ ಕುದು ಈಗ ಮಾಡೋಡು ಬರ ಇರ್ ನನ್ನ ಅಕಲೊಟ್ಟು ಬೈದಿರ ಬಿತ್ತುಲ್ಲ ಅಕಲ್ ಸೀದಾ ಹೋಯಿ ಅದು ಆಟದ ಹೋಗಲ್ಲ ಇದು ಅಕಲ್ ಮೂರು ಜನ ಒಟ್ಟು ಉಂಟು పోయి బల ఇచ్చాములు ಸೊ ಗೈಸ್ ಫೈನಲ್ ಪಿರಬನ್ನಾಗ ಏತು ಬೇಗ ಬತ್ತ ಗೊತ್ತುಂಡ್ರಿ ಫೋನಾಗ ಒಂಜಂ ಕಲೆ ಪೋರೇನೆ ಆಗ್ತದೆ ಜಾಪಲ ಅಂಚನೆಗೆ ಫೋನಾಗ ಮಸ್ತು ದೂರಗೆ ಪಿರಬನ್ನಾಗ ಕೈತವೆ ಅಂಚೆನೆ ಎಂಗಳು ಪಿರ ಒಂಜಿ 10 ನಿಮಿಷ ಬತ್ತ ಫೋರ್ ಎಂಗಳಿಗೆ ಒಂಜಿ ಅರ್ಧ ಗಂಟೆನೆ ತಾಗಿ ಲಕೊಂದು ಪೂರ ಕೂತಿರೈತೆ ಪೂರ ವೀಡಿಯೋ ಮಲ್ದಿಜಿ ಮೇನ್ ವೀಡಿಯೋ ಮಲ್ದಿ ಸೊ ಫೈನಲ್ ಯಾಂಡೆ ಕಲ್ಲ ಆಸೆದ ಟೆಂಪಲ್ಗೆ ಬತ್ತ ಇಂಕ್ಲು ಕಾರಿಂಜೇಶ್ವರಗೆ 5 ವರ್ಷ నుంచి ಪ್ಲಾನ್ ಪಾಡು 5 ವರ್ಷದ ಇಂಚೆ ಎಂಕಲ್ಲ ಮಸ್ತ್ ಎನ್ನೊಂದಿತ್ತ ಬರುಡು ಒಂದು ಅಂಡ ಇನಿ ಬರ್ರೆ ತಿಕ್ಕನು ದಿನನೇ ತಿಕ್ಕು ಒಳ್ಳಿರ್ತೆ ಅಗಲ್ ತೋಜ್ಜೀರ್ ಹಾಂ ಬತ್ತೀರ್ ನೀರು ತಿನ್ಲೆ ಮಾಡಿ ನೀರೇನು ಕೊರ್ರೆ ಬರಲಿ ನೀರು ತಿನ್ನು ತೊಟ್ಟೆ ಬಾರ್ದು ಕೂರಾಗಲ್ಲ ಚೂರು ನಮ್ಮ ಕೊಟ್ಟೆ ಗೆತ್ತಿಕಾ ದೀಪೋತ್ಸವದ ಪದ ದೀಪದ ಪೂರ ಕೊಂಡ್ರೆ ನೀನು ಕಾರಂಗಿಲ್ಲ ಗಾಡಿನ ಸುಟಗೆತ್ತಾರೆ ಈಗೆತ್ತಾರೆ ಪೂಜೆ ಅವು ದೇಶನಿ ಕೆಸರ್ ಪೂರ ಕೊರಿಡ್ ಕೆಸರ್ ಪೊಳಲಿ ಟೆಂಪಲ್ಗೆ ಬರ್ತಾ ಇಂಕು ಮಸ್ತ್ ರಶ್ ಮಸ್ತ್ ರಶ್ ಆತ ಚಿಕನ್ ಸೈಡ್ ಬರ್ಕ ಒಂದು 1 ವೇನ 2 ವೇನಾ ಅಲ್ಲ ಬಿತ್ತು
ರೈಸ್